ಇತ್ತೆ ಕೊಡಿಯಡಿಕೆ ಪಾಡ್ಯಾರ ಮತ್ತರ್ಮೆ ಮಲ್ತಾರೆ. ಕೊಡಿಯಡಿತ ಮತ್ತರ್ಮೆಗ್ ಲೆಕ್ಕಾಚಾರ ಉಂಡ ಈ ತುದ್ದ ಈ ತಗೆಲ ಅವು ಪನ್ನಗ ಇತ್ತೆ ಅವು ಇತ್ತೆ ಏಳರೆ ಕೋಲ್ದ ಅಗಲದ ದೊಂಪ ಮಲ್ತನ್ ನನ್ನಗ ಒಂಜಿ ಐನರೆ ಕೋ ಐನು ಕೋಲ್ದ ಅಂಡಲ ಮತ್ತರ್ಮೆ ತಯಾರು ಮಲ್ಪಡ. ಕೆಲವು ಪನ್ನಗ ದೈವ ಏತ್ ಮುಗಮೂರ್ತಿ ಮಾತ ಉಂಡು ಐತ ಮಿತ್ತು ನಮ್ಮ ನಿಗಾಂಟು ಮಲ್ಪಡ. ಬಾಲ ಭಂಡಾರ ಏತುಂಡು ಅಂದ್ ದಾಯ ಪನ್ನಗ ಇತ್ತೆ ಮುಗಮೂರ್ತಿ ಪೂರ ಮಸ್ತ್ ಇತ್ತು. ಒಂಜಿ ದೈವ ಅಂದಲ್ಲ, ಕೆಲವು ಮಸ್ತ್ ಸೊತ್ತಿರು ನವಿಲಿಗೆ ತಾರೆಗೆ ಒಂದು ಪಂದು ಸುಮಾರು ಉಪ್ಪುಂಡು. ಕೆಲವು ಮೂರ್ತಿಲು ಮಾತ ಮಸ್ತ್ ಮಲ್ಲ ಮಲ್ಲ ಮೂರ್ತಿಲು ಉಪ್ಪುಂಡು. ಐಕ್ ಈತೆ ಮಲ್ಲ ಅಂದತ್ತು ಆ ಇಂಚಂದುಂಡು. ಇತ್ತೆ ಮಂಚ ಒಲಾತೆ ಇತ್ತೆ ಒಂಜರೆ ಕೋಲ್ದ ಮಂಚ ಉಂದನ್ನಗ ಅವು ಒಂಜಿ ಈತ ಅಗಲ ಬರ್ಪುಂಡು. ಐಟ್ ಸುತ್ತೆ ಪನಿಯರ ಬನ್ನಗ ಅವು ನಿಲಿಕ್ಕೆ ಆಪುಂಡು ಮುಗಮೂರ್ತಿ ಪೂರ ದಿನ. ನನೊಂಜಿ ಎರಡಲ್ಲ ಕಾಲೋಡು ಮೂರ್ತಿ ಮಲ್ತೀರು ಅಪಗ ಒಂದು ಏನು ದೀಪಿನಿ ಅಂಚ ಮಾತ ಕೆಲವು ಪರಿಸ್ಥಿತಿ ಬರ್ಪುಂಡು. ಐಕ್ ಬಡದು ಮಲ್ಪುನಗನೆ ಇತ್ತೆ ಏತ್ ಮಾತ ದೈವಲು ಮಾತ ಉಂಡು ತೂದು ಐಕ್ ತಕ್ಕನೆ ಆ ಆಪು ಲೆಕ್ಕನೆ ಆ ಮತ್ತರ್ಮೆನೆಗುಲು ತಯಾರು ಮಲ್ಪು. ಇತ್ತೆ ಮತ್ತರ್ಮೆ ತಯಾರು ಮಲ್ತಾರೆ. ಮತ್ತರ್ಮೆಡ ದೈವಳೇನ ಭಂಡಾರಗಂತ ಕೆರ್ತುಂಡು. ಕೆರ್ತದ ಅದು ಪನಿವಾರ ಬಲಸುನ ಕ್ರಮ ಸಾನದುಲೈದ ಕ್ರಮಟ್ ಇತ್ತಿಲಕನೆ ಮೂಲ ಅತ್ತ ಮೂಲ ಪ್ರತ್ಯೇಕ ವ್ಯತ್ಯಾಸ. ಇಜ್ಜಿ ಇಜ್ಜಿ ಸಾನದ ಉಲೈಡ್ ಇತ್ತಿಲಕನೆ ಮೂಲ ಮೂಲ ಅವೇ ಕ್ರಮೊಟ್ಟು ಅವೇ ಕ್ರಮ ಅಂಚೆ ನಡಪುಂಡು. ಅಲ್ಲ ವ್ಯತ್ಯಾಸ ಇಂಜಿಗೆನ ಸಾನದುಲ್ಲ ಹಿಡ್ದು ಮೂಲು ಆತೆ. ಮೂಲು ಸಾನದುಲೈಗ್ಲ ಮೂಲ ಇಪ್ಪುನ ವ್ಯತ್ಯಾಸ. ಮೂಲು ಚಪ್ಪರ ದಂಪದುಳೈ ನಮ ಅಂದು ಶುದ್ಧ ದೋಮ ಹೋಮದ ಮಿತ್ತು ಮಂಡಲ ಮಂಡಲದ ಮಿತ್ತು ಸುತ್ತೆ ಸುತ್ತದ ಮಿತ್ತು ಬಲಿ ಬಲಿತ ಮಿತ್ತು ಬಾಳುಲಿ ಬಾಳುಲಿ. ಸಾನದ ಉಳಯಿಪ್ಪುನಗ ಐಕ್ ಸಾನುಗು ಸುತ್ತ ಮಂಡಲ ಸುತ್ತ ಬಲಿ ಅಂದು ಸಾನುಗು ಸುತ್ತ ಗಗ್ಗರದಿಚ್ಚಿದ ನಲಿಕೆ ಅಂದು ಸಾನುಗು ಸುತ್ತ ಅನಿಬಾರ್ದು ನಲಿಕೆ ಬಲಿ ಬರ್ಪುನವು ಅಂದು ನಡುಕು ಬಲಿಕೆ ಬಲಿ ಬರ್ಪುನವು ನೆಕ್ ಮೂಲಂಡ ಈ ಸುತ್ತ ಎಂಜಿನ ದೀತಾರೆ ಐತೆ ಮಿತ್ತು ಬಲಿ ಬಾಲುಲು ಎಂಚಿನ ಕಡತಾರೆ ಐಕ್ ಬಲಿ ಬರ್ಪು. ಸರಿ ಪಂಡ ಆಲೆ ಕೊಡು ಸಾನರ್ದ್ವರ ಪಿದಾಯಿಗಂತಂಡ ಬೊಕ್ಕ ದೈವದ ಸಾನ ಒಂದು ಅಂದು ಆ ಕಲ್ಪನೆ. ಐಕ್ ಸಿಂಗದಾನ ಪನ್ಪುನ ವಿಷಯ ಎಲ್ಲ ಅವು ಅದು ಆಪುಂಡು. ಈ ಗುಡಿ ಗೋಪುರದ ಲೆಕ್ಕಾಚಾರ ಅವುಲು ಅಂಚೆನೆ ಉಂಡು. ಇತ್ತೆ ಮೂಜಿ ಅಂಕನ ಮಾತ ಮಲ್ಪ ಆ ಸಾನದ ಪರಿಕಲ್ಪನೆಗೆ ಈ ಸಿಂಗದಾನ ಅವಲ್ಲ ತಯಾರು ಮಲ್ತುಪ್ಪೆರ್ಲೆ ಯಾರು ಸಂಪೂರ್ಣ ವಿಷಯ ಗೊತ್ತಿಜ್ಜಿ. ಓಕೆ ಇಂಜಕೆನ್ನಕ ನಡು ಬಲಿ ದೀಪಕ ಐಕ್ ಮಂಡಲ ಸುತ್ತುಂಡು, ಬೋಲ್ಗುಡೆ ಸುತ್ತುಂಡು, ಬದಿಕರ ಸುತ್ತುಂಡು, ಮಾತ ಐಕ್ಯ ಸುತ್ತು ಬರ್ಪುನ ಆ ನಾಲ್ಕು ಕಂಬದ ಉಲೈಡೆ ಈ ವ್ಯವಸ್ಥೆ ನಡಪೋಡು ಪನ್ಪುನ ಕೆಲವು ಕ್ರಮ. ನೆಕ್ಕಾವಡತ್ತಂದ ಇನ್ನ ಸಿಂಗದನಕ್ಕೆ ಬಲಿ ಬರ್ರೆ ಸಿಂಗದನಕ್ಕೆ ಬಲಿ ಬರ್ಪುನ ಕ್ರಮ ನೆಕ್ ಮಾತ್ರ ಬಲಿ ಒಂದೊಂಜಿ ಸಾನ್ನಿಧ್ಯ ಇತ್ತಿಲ್ಲ ಅಂದು ಸತ್ಯ. ಅವು ಮನೆ ಮಂಚವ ಇತ್ತಿಲಕ ದೈವದ ದೈವ ಕುಲ್ಲು ನಂಚಿತ್ತಿನ ಮಂಟಮ ಮಂಟಮ ಇತ್ತಿಲಕ ಆ ಕ್ರಮ ಇತ್ತೆ. ಸಿಂಗದನ ಏರನಗ ಕೆಲವು ಕಡೆ ಪಾಲೆದ ಮರತ ನಮಕ್ ಎಂಜ ಪೇರು ಪಾವು ಅಂದು ಸೇರು ಐತ ಮಿತ್ತು ತೂರಿಡು ಎಣ್ಣೆ ಬಾರ್ದು ಐಟ್ ನಿಕುಲು ಕೊರ್ನಂಚಿತ್ತಿನ ಮಡಿಗುಂಟುದ ಬತ್ತಿ ನೇಮ ಏತು ಕೈದಾಯಿನ ಮುಟ್ಟಲ ವರ್ಲೊಂದು ಅಂದು ಈ ಕ್ರಮ. ಓಡೆ ಮುಟ್ಟೊಂಜಿ ನಿಕುಲೊಂಜಿ ಚಾಣಾಕ್ಷತೆ ಅಂದ್ಬಂಡಲ್ಲಿ ಬುದ್ಧಿಮತ್ತೆ ಅಂದು ಐತ ಮಿತ್ತ ಅಂತರಗು ಕುಂಟುಲಿಪ್ಪುಂಡು ಅಂದು ಐತ ಮಿತ್ತು ಮರ ಇಪ್ಪುಂಡು. ಆಂಡ 24 ಗಂಟೆ ಪೊತ್ತುಂಡಲ ಅತ್ತಂಡ 14 ಗಂಟೆ ಪೊತ್ತುಂಡ ಒಂಜಿ ಚೂರು ಅಗ್ನಿದ ಒಂಜಿ ಸಮಸ್ಯೆ ಆವಂದಿನ ಅವು ಒಂದು ಆ ರೀತಿಯ ಲೆಕ್ಕಾಚಾರ ಮಲ್ಪಲ್ಲ ಬುದ್ಧಿವಂತಿಕೆಯನ್ನು ಮೆಚ್ಚೋಡು ದೈವಾನುಗ್ರಹ ಕೊಡು ಅಂದು ಸತ್ಯ. ದೈವಾನುಗ್ರಹ ಇತ್ತದು ಮಲ್ಪನವು ದೈವಾನುಗ್ರಹ ತಪ್ಪದ ರೀತಿಯ ಮೇಳ ಅಂಡ ದೈವಾನುಗ್ರಹದ ಒಟ್ಟಿಗೆ ನಿಖಿಲ ಒಂದು ಬುದ್ಧಿವಂತ ಅವಿನ ಬೋರ್ಡು ಮಲ್ಪನ ಒಂದು ವ್ಯವಸ್ಥೆ ಇತ್ತೆ. ಬಾನುಲಿ ಕಟ್ಟುವ ಈ ಬಾನುಲಿ ತಾರ ಇದೆ. ಆ ತಾರ ಇದೆ ಐದು ಮೂಜಿ ಕಂಡು ಉಂಡೆ ಅವು ತೀರ್ಥ ಮುಖಾದಿ ಕೂಡ ಮಿತ್ತಂಡು ಅವು ಮಿತ್ತುಗಾದುಪ್ಪು ಮಿತ್ತುಗಾದುಪ್ಪುನಂಚಿತನ ಸಂಪ್ರದಾಯ ಉಂಟು. ಆ ರೀತಿ ನಡಪುನಂಚಿತ ಐಕ್ ಸಿರಿ ಮಾತ ಪಾಡ್ದು ಕೆಲವು ಕಡೆ ಒಂಜೊಂಜಿ ರೀತಿದ ಬಲ್ಲೊಲಿಲ್ಲ ಮಾತ ಕೆಲವು ಕೂಡ ಸಿರಿ ಪಾಡ್ರೆನೆ ಬಲ್ಲಿ ಪನ್ಪುನ ಸಂಪ್ರದಾಯ ಉಂಟು. ಐಕ್ ಬಚ್ಚಿರ ಬಜ್ಜೆ ಕಟ್ಟು ಬಚ್ಚಿರ ಬಜ್ಜೆ ಕಟ್ಟುನಂಚಿತ ಅಂಚಿದ ತಾರ ಇನಿಕಲ ಕೆಲವು ಜಾಗ ಕಟ್ಟುನ ಮಾತ ಉಂಡು. ಅಂಚ ಮಾತ ಕ್ರಮಕ್ಕುಲು ಉಪ್ಪುಂಡು. ಕೆಲವು ಕೂಡ ಬಂಬೆನ್ ಮಾತ ಐಕ್ ದೀದ್ ಐಕ್ ಬತ್ತೆ ಮಾತ ಪೊರ್ಲು ಮಲ್ಪುನ ಸಂಪ್ರದಾಯ ಅಂದ ದಯಪನ್ನಗ ಇತ್ತೆ ಇದೇ ದೈವಾರಾಧನೆಡು ಪದನಾಜಿ ನಮ್ನೆದ ಚಾಕಿರಿ ಮಾನವೇರು ನಕಲು ಮಾತಿರ್ಲಿತ್ತನ ಅಕ್ಲಕ್ಲಗೆ ಜವಾಬ್ದಾರಿ ಅಕ್ಲಕ್ಲೆ ಸ್ಥಾನಮಾನ ಉಂಡು. ಅಂಡ ಈ ದೈವದ ಕೊಡಿಯಾಡಿಟ್ಟು ಒಂಜಿ ಅಲ್ಪ ಹೆಚ್ಚಿಗೆ ಅದು ಒಂಜಿ ಮಡಿವಾಳೇರ್ನ ಮಸ್ತ್ ಕೆಲಸದ ಒಂದು ಉಂಡು. ಅವು ದಾದನ ಕೆನ್ನಗ ಎಂಕಲ್ನ ಮಡಿವಾಳ ಸಮುದಾಯ ಒಂಜಿ ತಿಕ್ಕಿದಿನ ಮಲ್ಲ ಪುಣ್ಯ ಅಂದು ಯಾನ್ ಎನ್ನುವೆ. ದಯಕೆನ್ನಗ ಅವು ಎಂಕುಲು ಮಲ್ಲ ಅಂದತ್ತು ಅವು ಎಂಕಲೆಗೆ ಒಂಜಿ ಮಲ್ಲ ಪುಣ್ಯ. ದಯಪನ ಅಲ್ಪ ಮಲ್ಪುನಂಚಿತ್ತಿನ ಮಾತ ಕೆಲಸೊಡ್ಲ ಎಂಕಲೇನ ಅಲ್ಪ ತೊಡಗಿಸಾದ ಕೆಲಸ ಮಲ್ಪುನಂಚಿತ್ತಿನ ಕ್ರಮಕುಲು ಮಸ್ತ್ ನಡಪುನು. ಇತ್ತೆ ಚರ್ವ ಮಲ್ಪುನ ಎಡ್ಲ ಇತ್ತೆ ಅಲ್ತ್ರದ ಅಡೆ ಬರೋಣ ಇತ್ತೆ ಕೊಡಿ ಅಡಿತ ವ್ಯವಸ್ಥೆ ಆಂಡ್ ಸಾನದಾಂಡು ನೆತ್ತಾಂಡು ಪೂರ ಆಂಡಲ ನೇಮ ನಡಪೊಡುಂಡ ದೇವರಿಗೊಂಜಿ ನೈವೇದ್ಯ ನೈವೇದ್ಯ. ದೈವಳಿಗೊಂಜಿ ಚರ್ವ ಅಂದ್ ಈ ಚರ್ವ ಮಲ್ಪುನ ಕ್ರಮ ತೇಕೆನ್ನಗ ಇತ್ತೆ ಕೆಲವು ಜಾಗಡ್ ಒಂಜೊಂಜಿ ಕ್ರಮಕ್ಕುಲು ಉಪ್ಪುಂಡು ಇತ್ತೆ ಯಾನವೇನು ಪನೋಡೆ ಆಪುಂಡು ಇತ್ತೆ ಯಾನ್ ತೆರಿದಿನನೇ ಸತ್ಯ ಅಂದತ್ತು ಕೆಲವು ಜಾಗಡ್ ಇನಿಕಲ ಚರ್ವನು ಎಂಕುಲೆ ಮಲ್ಪೋಡು ಇತ್ತೆ ಒಂಜಿ ಮೂಜಿ ದೈವಲು ಇತ್ತಂಡ ಅಲ್ಪ ಒಂಜಿ ದೈವಗು ಮೂಜಿ ಸೇರ್ದ ಲೆಕ್ಕ ಚರ್ವ ಒರ್ಂಬ ಸೇರ್ದ ಚರ್ವ ಮೂಜಿ ಸಲ ಮಲ್ಪೋಡು ಎಂಕುಲು ಮೈಸಂದಾಯ ಕೆಲವು ಮೈಸಂದಾಯ ಕೆಲವು ಕೊಟ್ಟು ಕುಡು ಉಪ್ಪುಂಡು ಕೆಲವು ಕೊಟ್ಟು ಚರ್ವನೆ ಉಪ್ಪುಂಡು ಅವು ಆ ಜಾಗದ ಲೆಕ್ಕ ಅವು ಮೂಜಿ ಸಲ ಎಂಕುಲವೇನು ನಮ್ಮ ಅರ್ಕಂಜ ಶುದ್ಧಾಚಾರಡು ಕೆಲವು ಇತ್ತೆ ಮುಲ್ಕಿ ಧರ್ಮಸಾನ ಅಂದುಂಡು ಅವಳು ಮಾತಾ ದೈವಲೆಗ್ಲ ಒಂಜಿ ಉಲ್ಲಾಯನ ಒಂಜಿ ಬುಡ್ದು ಬಾಕಿದ ಜಾರಂದಾಯಿ ಜುಮಾದಿ ಅಣ್ಣಪ್ಪಗ ಪ್ರತಿ ದೈವದಲ ಪ್ರತಿ ಸಲಲ್ಲ ಪ್ರತಿ ಒಂಜಿ ನೇಮ ಪಿರಿದು ಬೊಕ್ಕೊಂಜಿ ಚರ್ವಗ ಅರಿಗೊರ್ಪೇರು ಅವೇನು ಎಂಕುಲು ತಯಾರು ಮಲ್ತದ ಐಕಂದೆ ಒಂಜಿ ಪಾಕಶಾಲೆ ಅಲ್ಪ ಮಲ್ ತಯಾರು ಮಲ್ದೇರು ಅವೇನು ಮಲ್ತದು ನಿರ್ಮಲ ಮಲ್ತದು ಬಲಸುನಂಚಿತನ ಕ್ರಮವಲು ಎಂಕುಲು ತಯಾರು ಮಲ್ತು ಕೊರ್ಪ ಆಯ್ತಾ ಮುಕ್ಕಾಲು ದಿನ ಅಕುಲು ಮಾತ ಒಪ್ಪೇರು ಅಕುಲು ಮಾತ ಒಟ್ಟು ಸೇರ್ದು ಚರ್ವ ಬಲಸುನಂಚಿತ್ತನ ಒಂಜಿ ಕ್ರಮನು ಆತ ಶುದ್ಧ ಆಚಾರಡು ಒಂಜಿ ನಿರ್ಮಲಡು ಗುವೆಲ್ದ ನೀರು ದೆತ್ತದು ಐಟ ಅರ್ಕಂಜಿ ದೆತ್ತದು ಮಲ್ಪುನಂಚಿತ್ತನ ಕ್ರಮಕುಲು ಇತ್ತೆನುಕುಲು ಈ ಕ್ರಮಡು ಚರ್ವ ಬಲಸುವ ಆಂಡ ಒಂಜಿ ಆದಿಡಿ ಕೆಲವು ಜನ ಪಣ್ಣಪನ್ನ ಕೇಳ್ತಾನ ಮಡಿತ ಪೌರೋಹಿತ್ಯದ ಕೆಲಸ ನಿಖಲೆ ಜಿಟಿಗೆ ಬತ್ತಲಿಂಚ ಪೌರೋಹಿತ್ಯದ ಕೆಲಸ ನಿಖಲೆ ಆಂಡ ಚರ್ವದ ಕೆಲಸ ಅವು ಕುಂಬಾರಿವೆ ಅಕುಲೇ ಕಡ್ಯ ಏರವರು ನಿಕ್ಕೆಲ್ಲ ಮಿತ್ತು ಅಕುಲೇ ಚ ಒಂದನು ಪಾತಾಳಂದ ನೀರು ತೆತ್ತದು ಅವಿನ ತೆಕ್ಕದು ಅಕುಲು ಮೂಲ್ಯನ ಅಕುಲು ಒಂದು ಬಂತೆ ಮೂಲ್ಯ ಅಕುಲು ತೆತ್ತದು ಅವಿನ ಮಲ್ಪನ ಕ್ರಮ ಉಂಟು ಮುಂದೆಂಚ ಕೆಲವು ಸರ್ತಿ ನಮಕ ಆಯಿಜಿ ಬಣದಾನ ನಮ್ಮ ಗಡಿಬತ್ತಿನಗಲೇ ಪುರ್ಸೊತ್ತಿಚ್ಚಿಂದಣ್ಣ ಬಟನ್ ಅಕುಲು ಮಲ್ತಿನ ಅಂದು ತಪ್ಪತ್ತ ಅಂದ ಅಂದ ಅಕ್ಲಿಗೆ ಅನಾನು ಐಕೊಂಜಿ ಪರ್ಯಾಯ ವ್ಯವಸ್ಥೆ ಬೋಡ ಇಂಚ ನಿಖಲ್ನ ಚಾಕಿರಿಲ್ಲ ಅಂದಂದು ಮಡಿವಾಳೆರ್ನ ಚಾಕಿರಿಲ್ಲ ಬೈದಂಡು ಬತ್ತುಪ್ಪೆರೆ ಅವು ಅತ್ತಂಡ ಕೆಲವು ಕಡೆ ಕಡ್ಡಾಯವಾದ ನಿಕುಲೇ ಮಲ್ಪೋಡು ಪನ್ಪಿನ ಇಪ್ಪುನಲೆಪ್ಪು ಅವು ತಪ್ಪುನು ಒಟ್ಟಿಗೆ ಅವೇನು ಮಲ್ಪ ಐಕ್ ನಂಗೆ ಪ್ರಮಾಣ ತಿಕ್ಕುನು ದಾದಗಂಡ ಮೂಲ್ಯರ್ನ ಕುಲು ಮಲ್ಪೋಡು ಬಂದ್ಬಿನಕ್ಕೆ ಪ್ರಮಾಣ ತಿಕ್ಕುನು ದಾಯಗಂಡ ತುಳುನಾಡು ಹೆಚ್ಚಿನ ಕಡೆ ಅಕುಲಿಗೆ ಆ ಕರ ಮಲ್ಪುನ ಕುಲ ಅಕುಲು ಅಂದು ಆ ಕರ ಮಲ್ಪುನ ಕೊಟ್ಟಿಯಾಗ ಓಡಾರ ಅನ್ಪುದಾರೆ ಐಟ್ ಅರಿ ಬೇಯ್ಪದು ದುಂಬು ಅಟ್ಟಿಲ ಅರಗಣೆ ತುಳುನಾಡು ಮಲ್ತೊಂತಿನ ಕುಲ ಅಕುಲು ಅದಕ್ಕೆ ಮಸ್ತ್ ಪ್ರಮಾಣ ಉಂಟು ಮಸ್ತ್ ದಾಖಲೆ ಉಳ್ಳ ಅಕುಲು ಮಲ್ಪನೆಕ್ ಮಸ್ತ್ ಕುಂಬಾರ ಸಮುದಾಯದ ಅಕುಲ್ನ ಅಟ್ಟಿಲ ನಂಗೆ ಈ ಅನ್ನದಾನ ಪನ್ಪತ್ತೆ ಅಕುಲು ತುಳುನಾಡು ಮಲ್ತೊಂತಿನಕ್ಕೆ ಮಸ್ತ್ ದಾಖಲೆ ಉಂಟು ಇತ್ತೆ ಓಡೆ ಮುಟ್ಟೆ ಎತ್ತದಿನಿಗೆ ಅಣ್ಣ ಕಟ್ಟಗಡೆ ಕಡ್ಯಾನ್ಲ ಅಕುಲು ಏರ ಓಡು ಆತೆ ಅಡೆಗೆ ಬತ್ತು ಕುಂತುನವರೆ ಮುಟ್ಟ ಬೈದೆ ಪಂಡ ನಮ್ಮ ಒಂಜಿ ತುಳುನಾಡ ದೈವದ ಕೊಡಿಯಟಿ ನಮಕ್ ಓಡೆ ಎತ್ತದನ್ನು ಕೇಂದ್ರ ರಾಕೇಶರೇ ಆತು ಪೊರ್ಲುಡು ನಮ್ಮ ಅಕ್ಲೆ ಪಾಲು ಪಡೆದು ಕೊಡ್ತೇನೆ ಸತ್ಯ ಸೇವೆ ಅಕಲ್ ನಕಲ್ನ ಚಾಕಿರಿ ಅಕುಲು ಅಕುಲು ಮಲ್ಪುನಲ್ಕ ಇತ್ತೆ ಒರಿ ಬತ್ತು ಜಿನ್ನ ಬೊಕದಾದ ಅಲ್ಬುನು ದಾದ ಮಲ್ಪೆರ್ಲ ದಾದ ಅಲ್ಬೆರ್ಲ ಒಂಜಿ ಕಡೆ ಎಂಗಲ್ ಒಂಜಿ ಪಾಲಡ್ಕದ ನೇಮ ಅವಳು ಒಂಜಿ ವರ್ಗದಾರು ತೂಟೆ ಪಾಡು ದೈವಾರೇನು ಭಾರಿ ಮಿತ್ತುಕೊಣತು ಭಾರಿ ಮಿತ್ತುಕೊಣತು ಆರು ಚಪ್ಪರ ಪೂರ ಮಲ್ತೇರು ಪೂರ ಮಲ್ತೇರು ಅರೆಗೆ ಅನುಕೂಲ ಕೊಡ್ತು ಒಂಜಿ ವರ್ಷ ದಾದನ ಒಂಜಿ ನ್ಯಾಯ ಅನು ತೂಟೆ ಪಾಡು ಕೊಡಮಂದ ನೇಮುಡಕ್ಕೆ ಉಂಟು ದಾಯೆ ಪಾಡು ಅತ್ಯಂತ ನ್ಯಾಯ ನ್ಯಾಯ ಕೊಡ್ತೆ ನಿಕ್ಕು ಗೊತ್ತು ಯಾನು ಮಾಡಿ ಕೊಟ್ಟು ಇಜ್ಜಂಕ ಅವು ಇಂಚ ಅವು ದ್ವೇಷ ಬರ್ತದೆ ಇಂಚಿತ್ತಿನಾಗ್ಲಿಗೆ ಇಂಚ ಆಯ್ಜಿಂಡೆ ಮಲ್ಪ ಮಲ್ಪು ಜತ್ತ ಬುಡಿಯ ಮಂಡಿ ದೈವ ಬುಡಿಯ ಮಂಡಿ ಪಡೆದವನು ಇತ್ತ ರಾಜ್ಯ ನಿಗುಲ್ ದಾದ ಅಲ್ಪ ಅಪ್ಪ ರಾಜ್ಯದ ಬಣ್ಣ ಪಾತೆರೆಂಚಿನ ಗೊತ್ತಂದೆ ಅಪ್ಪೆ ಕೊಡಮಂದ ಈ ಎಂಕ್ಲಿಗೆ ಅಪ್ಪೆ ಕುಗ್ಗಿನ ಈ ಎಂಕ್ಲಿಗೆ ಅಪ್ಪೆ ಮೂಲು ಎಲ್ಲದ ದಿನ ವಾ ಚಾಕಿರಿ ಜಿಲ್ಲೆ ಗುಲ್ಮಲ್ಪ ಸರಿ ಈ ಪಂಡಡ ತೂಟೆ ಬಾಡ್ನದಾನೆ ಎಂಗಲ ಅಪ್ಪೆನ ಒಂಜಿ ನೆಕ್ ಗಡಿತ ನೇಮಗು ತೂಟೆ ಬಾಡ್ನತ್ತ ಎಂಕುಲ ಮಾತ ತೂಟೆ ಮಾಡಿ ಮಗುತ್ತು ವರ್ಷ ಐತ ಪರಿಣಾಮ ಭಾರಿ ಮಲ್ಲೆ ಇರ್ತದೆ ಹಾಂ ಮಗುತ್ತು ವರ್ಷ ಪಂಡ ಇನಿಕಲ ಕಾರ್ಮಿಕ ಪಂಡ ಆಯಾಯ ವರ್ಗವು ಆಯಾಯ ಚಾಕಿರಿ ಆಯಾಯ ಪೊರ್ತುಡು ಆಯಾಯ ಮಲ್ಪುನ ಐಕೊಂಜಿ ಮೌಲ್ಯ ದೈವದ ದುಂಬುನ ಅಂಚ ಮಡಿವಾಳೆರು ತುಳುನಾಡದ ಮಾತೆಕ್ಕಲ ಪುರೋಹಿತ ಅಲ್ಲಿ ತೊಟ್ಟಿಲಿಗೆ ಯಾರಾವ ನಡೆದು ಬರ್ತೇನೆ ಪೊಣ್ಣು ಬೋದು ಪಂಜಾಬ್ ನಡೆದು ಬರ್ತೇನೆ ಅದೇ ಅಂದ ಅಂದ ಮಡ್ಯೋಲ್ತಿ ಮಲ್ಪುನ ಪಂಡ ಮಡಿವಾಳ ಪೂರ ಕ್ರಮಗಳು ದೈವದ ಕೊಡಿಯಡ್ನಿಕಲ ಆಚಾರ ಭಾರಿ ಮಲ್ಲ ಯಾಕೆಂಡ ದೈವಗೊಂಜಿ ಜಿಟಿಗೆ ಬತ್ತನು ಅವು ಭಾರಿ ಮಲ್ಲ ದೈವಗು ಬೊಳ್ಪುದ ಮತ್ತೆ ಪಂಚ ಜಿಟಿಗೆ ಕೋಲು ಜಿಟಿಗೆ ಅಂತ ಕ್ರಮ ಉಂಟು ಹೊರತು ಮುಗಿಯೊಂದು ಇದನ್ನು ರಾಕೇಶರೇ. ಈ ಪಂಚಜಿಟಿಗೆ ಬೊಕ್ಕ ಕೋಲು ಚಿಟ್ಟಿಗೆ ಈ ಪತ್ತುನ ಪಂಚಜಿಟಿಗೆ ವಾಪೂರ ದೈವೊಳಗೆ ಬಳಕೆ ಮಾಡ್ತಾರೆ. ಮುಲ್ಲುಡು ತೂಪುಂಡನ್ನಗ ಈ ಪಂಚಜೀಟಿಗೆ ಮುಖ್ಯವಾದ ರಾಜನ್ ದೈವಲೆಗೆ ಪತ್ತುನಂಚಿತನ ಕ್ರಮಕುಲಿತ್ತರು. ಇತ್ತೆ ಬೇತೆ ಆ ಇಲ್ಲದ ದೈವಲೆಗ್ಲ ಪತ್ತುನಂಚಿತ ಸಂಪ್ರದಾಯ ಉಂಡು. ದಯಪನ್ನ ಅಕ್ಕಲ್ನ ಅಕ್ಕಲ್ನ ವ್ಯವಸ್ಥೆಗೆ ಅವು ಕೆಲವು ಅಂಡ ಮೂಲೋಡು ರಾಜನ್ ದೈವಲ ಐಟ್ಲ ರಾಜನ್ ದೈವಲೆಗೆ ಮಾತಾ ಸಮಯಡ್ಲ ಪತ್ತುನ ಸಂಪ್ರದಾಯ ಇಜ್ಜಿ. ಇತ್ತೆ ನಮ್ಮ ದೈವ ಉಂಡು ಗಗ್ಗಾರ್ದೆಚ್ಚಿ ಪತಿಮಾನಿಚ್ಚಿಲಿ ನಿಜ ರೂಪ ಅಂದ್. ಪತಿಮಾನಿಚ್ಚಿಲಿ ಪತ್ತಿನ ಪಂಚಜೀಟಿಗೆ ಮುಗ ಏಡ್ದು ಮುಗ ದೈವದ ನಿಜ ರೂಪೋಡು. ದಯಪನ ಅಣಿ ಕೊಡು ದೈತ ಸಿರಿ ಕೊಡು ಸಿಂಗಾರ ಒಂದು ಬನ್ನಗ ಅವು ದೈವದ ಪಾತೆರ ಕಟ್ಟಿಡೆ ಅಂಚೆನೆ ಬರ್ಪುಂಡು. ಅಂಚಾದ ಪುನಗ ಆ ಕ್ರಮಟು ಬರ್ಪುಂಡು. ಪಂಚಜೀಟಿಗೆ ಆ ಪುರ್ತುರೆ ಪತ್ತುಡು ಉಂದು. ಕೆಲವು ಜಾಗಡ್ ಪಂಚಜೀಟಿಗೆ ಗಗ್ಗಾರ ದಿನ ಪತ್ತುನಲ್ಲ ದುಂಬುದ ಕೆಲವು ಜಾಗಡ್ ಕ್ರಮಕ್ಕುಲು ನಡತೊಂದು ಬೈದಿನ ಉಂಡು. ಈ ಕಕ್ಕೆ ಬೆಟ್ಟುಡು ಮಾತ ಗಗ್ಗಾರ ದಿನಗನೇ ಪಂಚಜೀಟಿಗೆ ಪತ್ತುನ ಸಂಪ್ರದಾಯ ಉಂಡು. ಅಂಚಾದ ಹೆಚ್ಚಿನ ನೂದೆಟುವಂತೆ ಒಂಜಿ ಅಚ್ಪ ಪರ್ಸೆಂಟ್ ಜಾಗ ತೂಪುಂಡು ಅವು ಮಾನಿಚಿಲು ಪೊತ್ತೈನ ಮುಗಜಾದ್ ಪಂಚಜೀಟಿಗೆ ಐಟ ಮುಖ್ಯವಾದ ರಾಜನ್ ದೈವಲೆ ಮುಖ್ಯವಾದ ಅರಸು ದೈವಲೆಗ್ ಪಂಚಜೀಟಿಗೆ ಬೋಡೆ ಪನ್ಪುನ ಅಂಚಿತ್ತನ ಉಂಡು. ಪಂಚಜೀಟಿಗೆ ಪತ್ತೊಡು ಅಂದ್ ಇನ್ನ ಹಿರಿಯ ಆಯ್ನಾರ ಪದ್ಮನಾಭ ಅಂದ್ ಅಕ್ಲೆ ಪೂರ ಎಣ್ಣೆ ಅದು ಅಂದ್ ಹಿರೇಗೋಲು ಎಣ್ಣೆ. ದೇವನ್ನಗ ಪಂಚಜೀಟಿಗೆ ಪತ್ತೆರೆ ಮುಖ್ಯವಾದ ದುಂಬುಡು ದಿಂಚಿಲ ಎಣ್ಣೆ ಪತ್ತದೆ ಪಂಚಜೀಟಿಗೆ ಪತ್ತೊಡು ಪನ್ಪುನ ಅಂಚಿತ್ರ ಸಂಪ್ರದಾಯ ಉಂಡು. ಆನ ಇನಿತ ಪರಿಸ್ಥಿತಿಗೆ ದೇಪನ್ನಗ ಎಂಕಲ್ನ ಇತ್ತೆ ಉದ್ಯೋಗದ ಒಟ್ಟುಗು ಬೇತಲ ಎಂಕುಲು ಎಂಕಲ್ನ ಮಲ್ತೊಂದುಲ್ಲ. ಅಂಚಾದ ಪುನಗ ಕುಲ ಕಸಬದ ಒಟ್ಟುಗು ಎಂಕುಲು ಬೇತೆ ಉದ್ಯೋಗಲ್ಲ ನಾಡಪದ. ಅಂಚಾದ ಪುನಗ ಎಂಕುಲು ವಾ ರೀತಿ ಆ ದುಂಬುದಕುಲು ಮಲ್ದಿನ ಅಂಚಿತ್ತಿನ ನಿಷ್ಠೆ ನಿಯಮನ ಪೂರ ರೀತಿಲಿ ಎಂಕ್ಲೆಗ್ ಮಲ್ಪೆರೆ ಸಾಧ್ಯನೇ ಇಜ್ಜಿ. ದಯಪನ್ನಗ ಅಕುಲು ಆತ್ ಅವಿನ ಅನುಷ್ಠಾನ ಗೆತ್ತೊಂದು ಮಲ್ತೊಂದು ಇತ್ತೇರು. ಅಂಚಾದ ಪುನಗ ಯಾನು ಅಂಚಿನ ಮಲ್ತದೆ ಅಂದಕೆನ್ನ ಇನ್ನ ಪಪ್ಪ ಆರು ಉಪ್ಪುನ ಸಮಯಡೆ ಇಂಕೊಂಜಿ ಆಶೀರ್ವಾದ ಕೊಡ್ತಿತ್ತೇರು. ದಯಪನ್ನಗ ಅರಣ್ಣಂತರದ ಜೀಟಿಗೆ ಪತ್ತೊಡೆ ಆಪುಂಡು. ದಾಲ ಬೇತೆ ಎಂಕ್ಲೆ ಬೇತೆ ಎಂಕ್ಲೆನ್ ಲೆತ್ತದ ಪತ್ತುನ ಅಂಚಿತ್ತಿನ ಸಂಪ್ರದಾಯ ಮಲ್ಪುನ ವ್ಯವಸ್ಥೆ ಲಜ್ಜಿ. ಅಪಗ ಇತ್ತೆದರ ಅಂಡಲ ಇತ್ತೆ ಅಂಡಲ ಸಂಭಾವನೆ ಉಂಟು. ದುಂಬುದ ಆಳ ಸಂಬಳ ಬರ ಮಸ್ತ್ ಕಡಿಮೆ ಕೆಲವು ಸಾನೊಳ್ಳೇಡು. ಅಪಗ ದಾದ ಕೆನ್ನಗ ಎಂಗ್ಲ ಭಾವನಕುಲು ಎನ್ನ ಮಾಮನಕುಲು ಇಂಚ ಮಾತ ಬತ್ತದ ಐತೊಟ್ಟಿಗೆ ಸೇರೊಂದಿತ್ತೇರು. ಬೊಕ್ಕ ಎಂಜ ಬಂಡಿರ್ಕೆನ್ನಗ ಯಾನು ಎಂಗ್ಲೆ ಪ್ರಧಾನ ಜಾಗ ಒಂದಿತ್ತನ ಉರುವ ಮಾರಿಯಮ್ಮನ ಸನ್ನಿಧಾನ. ಅವಳು ಕರಿನ ವರ್ಷ ಬ್ರಹ್ಮಕಲಶ ಸಮ್ಮರಡು ಬೊಳ್ಳಿದ ಜೀಟಿಗೆ ಮತ್ತು ಒಪ್ಪಿಸಾದಿರು. ಅಂಡ್ ಅವಳು ಯಾನು ದೇವರೊಂಜಿ ಪ್ರಾರ್ಥನೆ ಮಲ್ತೇನೆ ದಯಪನ ಬೇತೆ ಜನಕ್ಲೆನ್ ಮಲ್ಪುನ ಅಂಚಿತ್ತಿನ ವ್ಯವಸ್ಥೆ ಎನ್ನಡೆಜ್ಜಿ. ಅಂಚಾದ ಪುನಗ ಯಾನ್ ಮಲ್ಪುನ ಕೀರೊಂಜಿ ಒಪ್ಪಿಗೆ ಕೊರಡು ಬನ್ನಿಗೆ ದೇವರಿಗೆ ಒಂಜಿ ಪ್ರಸಾದನ್ನು ಕೊಡ್ತೇರು. ಖಂಡಿತ ಈ ಮಲ್ಪುಲ ದಾಲ ಬೊಕ್ಕ ಇಂಕ್ಲೆ ಮಾರಿಯಮ್ಮನ ಒಂಜಿ ಅಪ್ಪನೆ ತಿಕ್ಕಿನೆಡ್ದು ಬೊಕ್ಕ ಐಟದಲ್ಲ ಪಾತೆರೆ. ಅಂಚಾದ ಪುನಗ ಎಣ್ಣೆ ಪತ್ತೆರೆ ಬಲ್ಲಿ ಹಿಂದೆ ದಾಲತ್ತು. ಅಂಚಾದ ಪುನ ಐಕೆ ಐಕೆ ಸಮಯ ಮತ್ತ ಎಂಕುಲು ತೂವೊಂದುಲ್ಲ. ಅಂಚಾದ ಕೆಲವು ಕಡೆ ಆಯ್ತು ಎಣ್ಣೆ ಪತ್ತುಡು ರಡ್ಡ್ ಕ್ರಮ ಉಂಡು ಇಜ್ಜಿ ಬಣ್ಣದತ್ತೆ. ಕೆಲವು ಕಡೆ ಪ್ರಸಾದ ದೆತ್ತೊಂದು ಚಾಕಿರಿ ಮಲ್ಪೊಲಿ. ಅವು ಏಪ ಎಣ್ಣೆ ಆಪುಂಡ ಆನಿವರೆ ಆನಿವರೆ ಮುಟ್ಟಗಲ ಅವು ಊರ್ಜಿತ ಆದಿಪ್ಪು ಅಂದ್. ಐಡ್ದು ಬೊಕ್ಕ ಆ ನಮ್ಮ ಯೋಗ ಬನ್ನಗ ಪತ್ತುನವರೆಡು ಇಂಚೆ ಈ ರೀತಿ ಚಾಕಿರಿ ಮಲ್ತೊಂದು ಮಲ್ತೊಂದುಲ್ಲ. ಈ ರಾಜನ್ ದೈವಳಿಗೆ ಮಲ್ಪುನ ಕೋಲು ಜೀಟಿಗೆ ತೆಂಕಲ ಕೆಲವು ಕಡೆ ಬೆರಡು ಏತು ಮಲ್ಲ ದೈವ ಅಂದಾಂಡ್ಲ ಉಳ್ಳಾಯಿಗ ಮಾತ್ರ ಪಂಚಾಯತಿ ಅಂದ್. ಆ ಪಿಲ್ಚಂಡಿಗಲೆಜ್ಜಿ ಬಾಕಿ ವಾ ದೈವಗಲೆಜ್ಜಿ ಜುಮಾದಿಗಲೆಜ್ಜಿ ಊರುಡ್ಲೆಜ್ಜಿ ಊರುಡ್ಲ ಬರ್ತಾರೆ ಕಡಲಲ್ದಾಗಲೆಜ್ಜಿ ಪಂಚಾಯತಿಗೆ ಬೆರಡು ಮಾತ್ರ ಇಡೀ ಊರುಡು ವಾ ದೈವಗಳು ಆತ್ಮಲ್ಲ ಊರುಡು ಬರ್ತಾರೆ. ಕಟ್ಟ ಕ್ರಮ ಉಂಡೆ ಕ್ರಮನೇ ಕ್ರಮ ಅಂಚ ಆ ಪಂಚಾಯತಿಗೆ ಬತ್ತೋಡು ಐಕ್ ಮಸ್ತ್ ದೀಕ್ಷಾ ವಿಧಿಗಳು ಈ ಕ್ರಮ ಅವು ಉಳ್ಳಾಕುಲು ಇಜ್ಜಂದಂಡ ಮೂರುಳ್ಳಾಕುಲು ಜೋಗುಡು ಜೋಗುಡು ಇತ್ತಿನಕುಲು ಆ ಬಲಾಂಡಿ ಯಾವ ಉಳ್ಳಾಯ ಪಾತ್ರೆ ಯಾವ ಅಂದು ಕ್ರಮ ಪಂಚಾಯತಿಗೆ ಕೈಗೊಳ್ಳುವ ಕ್ರಮ. ಇಂಚ ಈ ಕ್ರಮಕ್ಕೂ ನಮ್ಮ ರಾಜೇಶ್ವರ ಭಾರಿ ಕೊಂಡು ಕೊಡಿಯಡಿತ ಕಟ್ಟಕ್ರಮ ಬಂದಾಗ ನಮ್ಮ ಹಿರಿಯಾರು ಭೂಮಿ ಪುಡದ ಬರ್ತಿನ ಬರ್ತೆ ಸತ್ಯ ನೆತ್ತಿರ್ದು 3 ದಿನ ಬರ್ತೆ ಒಲ್ತುಲ ಪಡ್ಡಾಯ್ದ ಬೊಲ್ಲು ಕಡಲ್ದ ಲೈಕ್ ವೇಲಿಗೆ ಬರ್ತಾರೆ ರಟ್ಟಿನ ಬರ್ತಿನಲ್ಲ ಮೂಡಾಯ್ದು ಗುಡ್ಡ ಜೇರಿದ 3 ದಿನ ಬರ್ತೆ. ನಮ್ಮ ಹಿರಿಯಾರು ಆ ನೆಲಕ್ಕೆ ಆ ಪ್ರದೇಶವು ಆ ಸಂಪ್ರದಾಯ ಓಡಾದ ಅವು ಪೊರ್ಲಾಗಿನ ದೈವದ ಕಟ್ಟಕ್ರಮ ಶುದ್ಧ ಮುದ್ರೆಗೆ ಹಾಪುನಂತ ಮಾತಿನ ಪತ್ತೆರಿಗೆ ಉಪ್ಪುನಂತ 14 ವರ್ಗ ಪುಣ್ಯರ ಅನುಕೂಲ ಆಪಿನಂತ ದೈವದ ವ್ಯವಸ್ಥೆ ಜನಗಳಿಗೆ ಎತ್ತುನಂತ ದೈವದ ನುಡಿಕಟ್ಟು ಕೊಂಚ ಶಕ್ತಿ ಬರ್ಪುನಂತ ಮೂಡಾಯಿ ಪಡ್ಡಾಯಿ ದೈವದ ನುಡಿ ಬರ್ನಾಗ ಸರಿ ಇಂಬು ಆಪಿನಂತ ಆ ವ್ಯವಸ್ಥೆಯನ್ನು ಭಾರಿ ಬುದ್ಧಿವಂತಿಗೆ ಸಾಂಪ್ರದಾಯಿಕ ಚೌಕಟ್ಟನ್ನು ಕಟ್ಟದು ಮಲ್ಲ ಭಾಷೆಯಲ್ಲಿ ಪನ್ಪುನ ಕ್ರಾಂತದರ್ಶಿಲು ಪನ್ಪುನೆ ಸತ್ಯ ವೇದ ಪುರಾಣ ಅಂಚತೆ ಅಂಚ ನಮ್ಮ ದೈವಡೆ ತಲಮಟ್ಟ ಅಕುಲ್ ನಂಗೆ ಕಟ್ಟದು ಕೊಡ್ತೇನೆ ಸತ್ಯ ಇತ್ತೆ ನಮ್ಮ ಎದುರು ಮಂಗು ಬಂಡ ಮಂಗುನ ಸಂತೇಸಿ ಬಿರಾಡು ಹೋಗಿನ ಪಲ್ಲಕ ನಮ್ಮ ಪೋದಲ ಪೋವಿನಾಗ ದುಂಬುದ ಅಕುಲು ಏತು ಮಲ್ತೇವೆ ನಂದು ನೂದೆತ್ತು ನೂದು ಆಗಿಲ್ಲ ನೂದೆತ್ತು ಎಲ್ಪಾಂಡ ಅನುಕರಣೆ ಮಲ್ತೇವೆ ಭಾರಿ ಒಂದು ವೇಳೆ ತಪ್ಪು ಇತ್ತಲ್ಲ ಕೂಡ ತೀರಾ ಕಾಣತ್ತಲ್ಲ ಎಡ್ಡೆ ಎಡ್ಡೆ ಕಟ್ಟ ಕಡೆ ಈಗ ನಮ್ಮ ಈ ಬಂದಿರೋ ಈ ಚುಟುಕುಟು ಸಂದೇಶ. ದೇವನ್ನಗ ಇನಿಕ್ ನಮ್ಮ ದೈವಾರಾಧನೆ ಅದು ಪಡ ಮಾತ ವಿಚಾರ ಅಲ್ಲ. ಒಂಜಿ ವಾರಿ ಉನ್ನತ ಸ್ಥಾನಮಾನ ಉಂಡು. ದಾಯೆ ಪರವೂರುಡು ಇತ್ತಿನಕುಲ್ಲ ಅಕಲ್ನ ಕುಟುಂಬದ ದೈವ ಪನ್ಪುನಂಚಿತ್ತಿನ ಒಂಜಿ ಮಮಕಾರನ ಆ ಭಕ್ತಿ ದೀದ್ ಪಿರ ತೂಪುನಂಚಿತ್ತಿನ ಕಾಲ ದೈವಾರಾಧನೆ ಪನ್ಪುನಂಚಿತ್ತು. ಅಂಚಾದ ಪುನಗ ಸುರುಕು ಈ ದೈವಾರಾಧನೆನ್ ಈ ವ್ಯವಸ್ಥೆಗೆ ಬರೋಡು ಅಂದಾನಗ ಐಕ್ ನಮ್ಮ ಹಿರಿಯಕುಲು ಮಲ್ಲ ಕಾರಣ. ದಾಯೆ ಹಿರಿಯಕುಲು ಆನಿಡ್ದಿಂಚಿ ಈರ್ನ ಹಿರಿಯಾರು ನೇಮಗಡ್ಡದವೇನು ಓಡ್ತಿದ್ದೀರಿ, ಎನ್ನ ಪೊಪ್ಪ ಜೀಟಿಗೆ ಬತ್ತವೇನು ಓಡ್ತಿದ್ದೀರಿ, ಅಕುಲು ಅವೇನು ಆ ಪೊರ್ತುಡು ಆ ಕುಲಕಸಬನು ಆ ದೈವದ ಸೇವೆನ ಮನ್ಪುಜಿಂದಾಂಡ ಇನಿ ನಮ್ಮ ಈ ರೀತಿ ಉಪ್ಪೆರ ಸಾಧ್ಯನೇ ಇಜ್ಜಿ ಎನ್ನೋ ಈ ಭಾವನೆ. ಯಾಕೆನ್ನಗ ಇನಿ ಕಂಚ ಉಪ್ಪೆರ ಸಾಧ್ಯ ಅಂಚಾದ ಪುನಗ ಆತ್ ಕಷ್ಟ ಬತ್ತದು ಆ ದೈವಾರಾಧನೆನ ಆ ಚೌಕಟ್ಟನ್ನು ನಿಕ್ಲ ಒರ್ತುದೀರ ಆತ್ ಸಮುದಾಯದಕ್ಲೇನು ಮಾತೇರಲ್ಲ ಮಾತಿರ್ಲ ಯಾನ್ ಎಕಡೆ ಬಂಡಿ ಲೆಕ್ಕ ಅಕುಲು ಮಿತ್ತು ಮೊಕುಲು ತಿರ್ತಿಜಿ ಮಾತಿರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ. ಅಂಚಾದ ಪುನಗ ಒಟ್ಟು ಸೇರ್ದು ದೈವದ ಕೆಲಸನ ಮಾತ ಮಲ್ತೊಂದು ಬೈದಿರು. ಅಂಚಾದ ಪುನಗ ಇನ್ನಿತ ಕಾಲಘಟ್ಟಡು ಕೆಲವು ವ್ಯತ್ಯಾಸ ಮಲ್ ಚಾಕಿರ್ದಕಡೆಲ ಆಪುನು ಮಲ್ಪವನ ಕಡೆಲ ಆಪುನು ಆಂಡ ಇತ ಈರು ಬಂಡಿ ಲೆಕ್ಕನೆ ನಮಕ್ ಏತ್ ತೀರುಂಡು ಆಯ್ನ ತಾಂಡಲ ಒಂಜಿ ದೈವಾರಾಧನೆ ಕ್ಷೇತ್ರಡು ಒಂಜಿ ಮೂಲ ಚೌಕಟ್ಟು ಓಲ ಧಕ್ಕೆ ಬರಂದಿ ಲೆಕ್ಕ. ದಯಪನ ಈತ ಕೇಪುಲ ಪೂ ಪನ್ಪಿನಿ ಒಂಜಿ ಪೊರ್ತುಡು ಕರಿನ ಒಂಜಿ ಪತ್ತು ಕಾಲಡು ತುಂಬ ಅವೇನು ನಮಕ್ ತುಯರನ್ ತಿಕ್ಕೊಂದಿಜ್ಜ. ಇನಿ ಆ ಕೇಪುಲ ಪೂ ಒಟ್ಟುಗು ದಿಂಡಾಪುಣ ಅವಿನ ಒಂಜಿ ಅಲಂಕಾರ ಮಲ್ತ್ ಕಟ್ಟುನಂಚಿತ್ತಿನ ನಮ್ಮ ತೂಪ ಮಾತೆರ್ಲ ಒಂಜಿ ಆತ ಪೊರ್ಲು. ಅಂಚಾದ ಪುನಗ ನನ ಅಂಚೆನೆ ಮಾತ ವಿಚಾರಡ್ಲ ಒಂಜಿ ದುಂಬುದ ಕಟ್ಟಕ್ರಮಕ್ಕುಲು ನನಲ ಬರಡು ದುಂ ನನದ ಯುವ ಪೀಳಿಗೆ ದಕುಲು ಆಯ್ನಾತ ದೈವಾರಾಧನೆ ಈತ ಎಂಕ್ಲೆಗ್ ಮತ ಕೆಲವು ಕ್ಷೇತ್ರಡು ಬೇಲೆ ಅಲ್ಪನಾಗ ಎಂಕುಲು ನಮ್ಮ ನಿಜವಾದ ಆ ಮೂಲ ಎಂಕುಲು ಅಲ್ಪ ಸೇವೆ ಮಲ್ಪನಾಗ ಲತ್ತು ಜೀಟಿಗೆದ ಬೇಲೆ ಬೇತೆಕುಲು ಬುಡ್ತಿನೇ ಕೂಡ ಅದು ಎಂಕುಲು ಅಡೆ ಪೋಪ ಅಂಡ ಅಲ್ಪ ಮಲ್ತೊಂದು ತಿನ್ನಕುಲು ಎಂಕುಲ ಬನ್ನಾಗ ಯಾನ್ ಏತೋ ಸಲ ಆಕಲೆ ಪನ್ಪಿನ ನಿಕುಲು ನಿಜವಾದ್ಲ ಬುಡ್ರೆ ಬಲ್ಲಿ ನಮಕ್ ಏತು ಸ್ಥಾನಮಾನ ತಿಕ್ಕಾಡು ಎಂಚಿನನೆ ತಿಕ್ಕಾಡು ಅಂಡ ದೈವದ ಕೆಲಸನ ಒವೇ ಕಾರಣಗಳ ಬುಡಚಿ ದೈವದ ಸೇವೆ ಮಂತಿನಕ್ಲೇನು ದೈವಲು ಎಪ್ಪಲ ಕೈ ಖಂಡಿತವಾದ್ಲ ಬುಡುಪುಜೇರು ಎಂಚಿನ ಕಷ್ಟನೇ ಬರಡು ನಮ್ಮ ಸ್ವಾಮಿ ದೈವಲೆ ಅಂದ್ ಒಂಜಿ ಎನ್ನುನ್ನಾಡು ಅವು ಒವು ದೈವಲೇ ಅದುಪ್ಪಾಡು ಆಯನ ದೈವಲು ಖಂಡಿತವಾದ ಪತ್ತನು ಬನ್ಪುನೆಕ್ ಮಲ್ಲ ಉದಾಹರಣೆ ಯಾನ್ ಎನ್ನ ಪೊಪ್ಪಲ ಎಂಡ ಬಂತಿಲ್ಲ ಆತಿ ಒವೇ ಕಾರಣಗಳ ಆ ಕೆಲಸನ ಬುಡೊಚ್ಚಿ ದಯಬನ್ನಗ ಯಾನು ಪುಟ್ಟನೆಡು ದುಂಬುಲ ಇಂಗಲ ಗುತ್ತುದಾರ ಒಂಜಿ ಪಾತ್ರ ಗೆಂದಿತ್ತೇರಿಗೆ ನಾನು ಏರು ಜೀಟಿಗೆ ಬತ್ತೇರೆ ಅಂದ್ ಗೆಂದಿತ್ತೇರಿಗೆ ಆಯ್ತಾ ಒಂತೆ ಕಾಲಘಟ್ಟಡಿ ಯಾನು ಪುಟ್ಟದ ದೈವ ಯಾನ್ಲ ಎನ್ನದಿಜ್ಜಾಂಡ್ ಯಾನು ಈ ದೈವದ ಕೆಲಸಡು ಇಂಚ ಮಾತ ಕೆಲಸ ಮನ್ಪು ಎಂಕಲ ಮನ ಯೋಚನೆ ಇಜ್ಜಾಂಡ್ ಅಲ್ಲ ಇನಿಕ್ ಮಾತೇರ್ನ ಒಂಜಿ ಆಶೀರ್ವಾದೋಡು ಲೆಕ್ಕಂತಿನ ಗುರುಕುಲು ಮಾತ ತತ್ತುಂಡಾಂಡ ಇಂಚ ಪೋಲೆ ಪನ್ಪಿನಂಚಿತ ಮಾತೇರಲ್ಲ ನಾನು ಗುರುಕುಲು ಎನ್ನುವೆ ಅಂಚಾದ ಇಂಚ ಇಂಚಿನ ಜಾಗಡು ಎತ್ತೋ ಸಾನ ಚಾವಡಿ ಇಂಗಲ್ ಕೆಲಸನ ಮಲ್ತೊಂದಿಲ್ಲ ಮಾತೆರ್ಲ ದೈವದ ಕೆಲಸನ ಮಲ್ಪುಲೆ ಓಲ ವ್ಯತ್ಯಾಸ ಆನಂದಾಂಡ ದೇಪನ ತಿರಿದಿನ ಕುಯ್ತ ಯಾನ್ ಮಸ್ತ್ ತಿರಿದಿನ ಎಂದತ್ತು ಎನ್ನಡದು ಈ ಕ್ಷೇತ್ರ ಮಸ್ತ್ ತಿರಿದಿನ ಕುಲುಲ್ಲೇರು ಅಕಲ್ಲೆಲ್ಲ ಕೇನೊಂದು ಇಲ್ಲಿ ಅಕಲ್ನ ಪಾತ್ರೆಲ್ಲ ಕೇನೊಂದು ಮಲ್ಲಕಲ್ನ ಪಾತ್ರೆ ನಮ್ಮ ಕೇನೊಂದು ನಮ್ಮ ಕೆಲಸ ಮಂತನ ಎಡ್ಡೆ ಅಂದ್ ಎನ್ನ.